ಹ್ಯಾಪಿ ಬರ್ಡೇ ಟು ಯು ಟು ಮೀ ಬನೋಡು ಹ್ಯಾಪಿ ಬರ್ಡೇ ಟು ಮೀ ಆಯ್ ಮಮ್ಮ ಎಂಚೊಲ್ಲರ್ಗೆ ಎಲ್ಲೆ ಚಾ ಪರಿಯಾರೆ ಮತ್ತೆ ಹೋಗುವಾಗ ಪ್ಲೇನ್ ಗಿಚ್ಚು ಹಾಯ್ ಮಾತರಿಗ್ಲ ನಮಸ್ತೆ ಇನಿ ಲಕ್ಷಣ ಬರ್ಡೇ ಸೊ ಅಂಚಾದಿನಿ ಕಂಪ್ಲೀಟ್ ಬ್ಲಾಗ್ ಲಕ್ಷಣ ಬರ್ಡೇದ ಬ್ಲಾಗ್ ಅವೆ ಸೊ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ತಲೆ ಅಂಡ್ ಫೇಸ್ಬುಕ್ ಹುಡುಗ ಹೋಗಿತ್ತು ಫಾಲೋ ಮಾಡ್ಕೊಂಡು ಮರಕೋಚಿ ಬಲೆ ಗೀತ ಬ್ಲಾಗ್ ಶುರು ಮಾಡ್ತಾ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಪ್ರತಿ ಸಲ ಪನ್ಪೆ ಇಲ್ಲಲ್ಲಿ ಅಮ್ಮ ಮನ್ಪುಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಇದು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ಥಿಕ್ ಹೇರ್ ಹೇರ್ ಫಾಲ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಮಾತೆಲ್ಲ ಹೆಲ್ಪ್ ಆಪುಂಡು ಸೊ ನಿಕ್ಲೆಗ್ಲ ಬೋಗಬೇಕನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ವಾಟ್ಸಪ್ ಹಾಯ್ ಪಂದು ಮೆಸೇಜ್ ಪಾಡ್ಲಿ ನಿಕ್ಲೆಗ್ ಮಾತ ಡೀಟೇಲ್ಸ್ ಬರ್ಪುಂಡು ಅಂಚನೆ ಫೇಸ್ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಪೇಜ್ ಉಂಡು ಯೂಟ್ಯೂಬ್ ಉಂಟು ಚೆಕ್ ಮಾಡ್ತೋಲ್ಲ ರಿವ್ಯೂಸ್ಗೋಸ್ಕರ ಸೊ ಬಲೆ ಇಂಥ ಬ್ಲಾಗ್ ಶುರು ಮಾಡ್ತಾರೆ ಕಂದಮ್ಮ ಪಲ್ಲೆಗೆ ಹ್ಯಾಪಿ ಬರ್ಡೇ ಪಲ್ಲೆ ಹ್ಯಾಪಿ ಬರ್ಡೇ ಟು ಯು ಟು ಮೀ ಬನೋಡು ಹ್ಯಾಪಿ ಬರ್ಡೇ ಟು ಮೀ ಪಲ್ಲೆ ಪಲ್ಲೆ ಹ್ಯಾಪಿ ಬರ್ಡೇ ಟು ಮೀ ಕಂದಮ್ಮ ಲಚ್ಚಿನ ಬರ್ಡೇ ನೀ ಲಚ್ಚಿನ ಬರ್ಡೇನಾ ಲಚ್ಚಿನ ಬರ್ಡೇಗೆ ನೀ ಮಾತಾಡಗ್ಲ ಹಾಯ್ ಪಲ್ಲೆ ಮಾತಾಡಗ್ಲ ಹಾಯ್ ಪಲ್ಲೆ ಮುತ್ತಲಿಗೆ ಮಾತಾಡಗ್ಲ ತಾಂಕು ಬಲ್ಲೆ ಥ್ಯಾಂಕ್ ಯು ಪಲ್ಲೆ ಪಲ್ಲೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಲಚ್ಚು ತುಲೆ ಎಂಚ ರೆಡಿ ಆತಲು ಕಮೆಂಟ್ ಮನ್ಪುಲೆ ಸುಲಿ ಚೋಕ ತೋಜುನ ಮಗ ಚೋಕೊಂಡಂಗಿ ಲಚ್ಚು ಲಚ್ಚು ಕಂದಮ್ಮ ದೈ ಓ ಬಿಸಿ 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 ಲಾಲ್ ಹಾಯ್ ಮಂಪು ಕಂದಮ್ಮ ಹಾಯ್ ಮಂಪು ಎಂಚೊಲ್ಲರ್ಗೆ ಎಲ್ಲೆ ಚಾ ಪರಿಯಾರೆ ಲಚ್ಚು ಎಂದದಿ ಕಂದಮ್ಮ ಕಂದಮ್ಮ ಓ ಕಂದಮ್ಮ ಬಿಸಿ ಕೇಕ್ಗೆ ಬತ್ತೆ ಅಂಕಲ್ ಲಚ್ಚನ ಬರ್ಡೇಗೆ ಎಂಕ್ಲಿತ ಆಶ್ರಮ ಹೋಗಿಲ್ಲ ಆಯ್ತಾ ವಿಡಿಯೋ ಮನ್ಪೆನೆಕ್ಲೆ ಫುಡ್ ಮಾತದೈತೆ ಒಂದು ಆಂಡ್ ಎಸ್ ಎಂಕಲ್ ಲಚ್ಚುನ ಬರ್ಡೇ ಒಂಜಿ ಮೆಮೊರೇಬಲ್ ಆವಡ್ ಪನ್ಪಿನ ಒಂಜಿ ಇಂಟೆನ್ಷನ್ ಅಡಿ ಎಂಕಲ್ ಪೋಯಿನಿ ಪುತ್ತೂರ್ದ ಬೀರ್ಮಲೆ ಗುಡ್ಡ ಡಿಪ್ಪುನಂಚಿನ ಪ್ರಜ್ಞಾ ಆಶ್ರಮ ಪನ್ಪಿನವು ಸೊ ನಿಕ್ಲೆಗ್ ಡೈರೆಕ್ಟ್ ಕುಡ್ಲ ಟು ಮಡಿಕೇರಿ ರೂಟ್ ತಿಕ್ಕಂಡ ಸೊ ಅಲ್ಪ ನಿಕ್ಲೆಗ್ ದರ್ಬೆ ಸರ್ಕಲ್ ಅಲ್ಪ ಒಂಜಿ ರೋಡ್ ತಿಕ್ಕೊಂಡು ಸೊ ಎಂಕಲ್ ಅಡೆಗೆ ಡೈರೆಕ್ಟ್ ಪೋಯ ಒಂತೆ ಮೆಮೊರೇಬಲ್ ಅದು ಪಡ್ ನಮ್ಮ ಗ್ರ್ಯಾಂಡ್ ಮಲ್ಪ ಅವು ಮಲ್ಪ ಸೊ ಐತ ಬದಲು ಒಂಜಿ ಆಶ್ರಮಡ ಒಲಾಂಡಲ ಸೆಲೆಬ್ರೇಟ್ ಮಾಡಿದ ಮುಲ್ಪ ಇಪ್ಪುನ್ ಖಾಲಿ 15 ಜೋಕುಲು ಸೊ ದೇವೇರ್ನ ಜೋಕುಲು ಒಂದು ಪಾನೊಲಿ ಅಕ್ಲೇನು ಅಂಚಾದು ಅಕ್ಲನ್ನ ಒಟ್ಟಿಗೆ ಒಂಜಿ ಸೆಲೆಬ್ರೇಟ್ ಮಲ್ಪುಗ ಸೊ ಅಕ್ಲಿಗೆ ಒಂಜಿದ ಅದನ್ನೆಲ್ಲ ಇಂಜಿನ ಬಂಜಿಗೆ ಕೊರ್ಕ ಪಂಡದು ಇಂಕ ಪ್ಲ್ಯಾನ್ ಮಂತದ್ದು ಸೊ ಅಡೆಗೆ ಪೋಯಿನ ಬೊಲ್ಪದ ಬ್ರೇಕ್ಫಾಸ್ಟ್ದ ವ್ಯವಸ್ಥೆ ಒಂಜಿ ಮಲ್ತ ಸೊ ಯಾನು ಮಲ್ತದೆ ಪನ್ಪುನ ಕೊಚ್ಚೊನ್ನತ್ತು ಬಟ್ ಇಂದು ನೇನು ತೂದು ನನೋರಿ ಮಲ್ಪದ ಇಂಟೆನ್ಷನ್ ಅಡಿ ಈ ವಿಡಿಯೋ ಮಲ್ತದಿಲ್ಲ ಎಂಕಲ್ ಮಲ್ತದ ಎಂಕಲ್ ಅಂಚ ಮಲ್ತದ ಇಂಚ ಮಲ್ತದ ಪನ್ಪುನ ತೋಜಾವ್ ನಂಚಿನ ದೃಷ್ಟಿ ಎಂಕ್ಲೇನ ಅತ್ತು ಓಕೆನಾ ಒಂದು ಏತುಲೆ ಆಶ್ರಮ ಮುಕ್ಲೆಗ್ ಗೌರ್ಮೆಂಟ್ದ ಫೆಸಿಲಿಟಿ ಅವುಪುರದ ಆಲೆಜ್ಜಿ ಸೊ ಅಂಚಾದಿ ಯಾನು ಈ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ನಿಕ್ಲೆಗ್ ಬೋಡಿತ್ತನೆ ಯಾನು ನೆಟ್ ಡಿಸ್ಕ್ರಿಪ್ಷನ್ ಮುಕ್ಲೆನ ಫೋನ್ ನಂಬರ್ ಕೊಡ್ತುಪ್ಪೆ ಮತ್ತೆ ಹೋಗುವಾಗ ಹ್ಯಾಪಿ ಬರ್ಡೇ ನಾವೆಲ್ಲ ಬಾಬುದು ವಿಶ್ ಮಾಡುವ ಬೆಳಿಗ್ಗೆ ತಿಂಡಿ ವ್ಯವಸ್ಥೆ ಸಹ ಏರ್ಪಡಿಸಿದ್ದಾರೆ ಹಾಗೆ ನಾವು ಅವರಿಗೆ ಬಾಬಿಗೆ ವಿಶ್ ಮಾಡುವ
ಕೈ ಮುಗಿದು ಕೈ ಮುಗಿದು ಎಲ್ಲ ಸಾಧ್ತಾರೆ ಎಲ್ಲರಿಗೂ ನಾವು ಶುಭವಾಗಲಿ ಅಂತ ನಾವು ಹಾರೈಸುವ. ಹಾಗೆ ಅವರ ಮುಂದಿನ ಭವಿಷ್ಯ ಕೂಡ ಉಜ್ವಲಾಗಿ ಬೆಳಗಲಿ ಅಂತ ಹೇಳಿ ನಾವು ಪ್ರಾರ್ಥಿಸುವ. ಓಂ ಸಹನಾ ಭವತು ಸಹನಾ ಭುನಕ್ತು ಆದಿಯಂ ಭಗವಾನ್ ತೇಜಸ್ವಿನಾವತೀತಮಸ್ತು ಮಾ ವಿದ್ವಿಷಾವಹಿ. ಓಂ ಶಾಂತಿ ಶಾಂತಿ ಶಾಂತಿ. ಓಂ ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋ. వీడియో ఎప్పుడది వీడియో ఎప్పుడదా మామ కొప్పని మామ కొప్పని మామ మామ ಅಲ್ಲಿ నచ్చు నీ మూతులిగి నీ మూతులి థ్యాంక్ యూ బల్లే థ్యాంక్ యూ బల్లే థ్యాంక్ యూ బల్లే ಪ್ರಕಾಶ್ ಹ್ಯಾಪಿ ಬರ್ತ್ಡೇ ರಾ ಕೊಡು ಬಾಬೆ ಕೊಡು ಪತನಿ ಥ್ಯಾಂಕ್ ಯು ಬಲ್ಲೇ ನಚ್ಚು ಥ್ಯಾಂಕ್ ಯು ಬಲ್ಲೇ ಊಟನೇ ಥ್ಯಾಂಕ್ ಯು ಅಕಲೆ ಐನ್ ಬಾಕ್ ಮಂದು ಕೊಲ್ಲಿ ಅಕ್ಕ ವಾಸಂಡು ಅಕ್ಕ ವಾಸಂಡು ಅಂತೆ ಇಂದೆ ಇಂದೆ ಆ ಹ್ಯಾಪಿ ಬರ್ತ್ಡೇ ಊಟ 9:10ಗೆ ಆಂಟಿ ಹ್ಯಾಪಿ ಬರ್ತ್ಡೇ ಬಂದರ ಹ್ಯಾಪಿ ಬರ್ತ್ಡೇ ಬಾಬಾ. ಥ್ಯಾಂಕ್ ಯು ಬಲ್ಲೇ ಬಾಬಾ ಇಲ್ಲಿ ಹ್ಯಾಪಿ ಬರ್ತ್ಡೇ ಬಾಬಾ ಇಲ್ಲಿ. ಥ್ಯಾಂಕ್ ಯು ಬಲ್ಲೇ ಅಂತ ಕೊಡ್ತಾವೆ ಹಂಗ ಬಾಳೆ ಹಂಗೆ ಲಚ್ಚು ಲಚ್ಚು ಕೂ ಏಯ್ ಆಮೇಲೆ ಮಗಲ್ಲ ಪೋಪುನಿ ಇನಿ ಮಲ್ಲ ಜನ ಅಂಬಲ್ ಈ ಬೋಲ್ಪು ಬಯ್ಯ ಮುಟ ಬೊಡಿದೈತೆ ಒಡಿಯಾಲ್ ಹಬ್ಬ ದೇವರೇ ಮುಳ್ಳು ಅತ್ತ ಮಗ ಮುಳ್ಳುಂಡೆ ಕಂದಮ್ಮ ಮುಳ್ಳುಂಡೆ ಹಾ ಹಾ ఉందే ఓ పాపయ్య లచ్చు హాయ్ లచ్చు హాయ్ పల్ని ఒక ఇంచు ఉల్లారు షౌకి ఉల్లారే దాద చాగు తిండియా ఇంక దోచెజ్జా ದೋಚೆಜ್ಜಾ ಇಡ್ಲಿಯಾ ಇನ್ನು ಮೋನಿಗೆ ದಾತ ನಿಮಗಂದು ತಾಗಂಡೆ ಬೂವ ಅಂಡೆ ಕಂದಮ್ಮ ಬೂವ ಅತ್ತಂಡೆ ಮುಂದೆ ಏರಿ ಎದುರು ತೋಜುನಿ
ಒಂದು ಏರಿ ಎದುರು ತೋಜುನಿ ಏರವು ಬಾಬಾ ಬಾಬನ ಲಚ್ಚೊತ್ತ ಸಚ್ಚು ಲಚ್ಚುವಾ ಏ ತುಲೆ ಲಚ್ಚು ಎಂಚೊಲ್ಲಂದು ಲಚ್ಚುಗು ಹಾಯ್ ಮಂಪಲೆ ಲಚ್ಚು ಕೊಂಚ ಕಿಚ್ಚುಕೊಲ್ಲೆ ಆ ಪ್ಲೇನ್ ಕಿಚ್ಚು ಆ ಎಂಚೊಲ್ಲ ಲಚ್ಚು ಕೇಳ್ನೆ ತುಲ್ಯ ಸಚ್ಚು ಮೂಲು ಕೇಳ್ನೆ ತೂತು ಕೇಳ್ನೆ ಲಚ್ಚು ಎಂಚೊಲ್ಲ ಕೇಳ್ನೆ ಮೂಲು ಲಚ್ಚು ಎಂಚೊಲ್ಲ ಕೇಳ್ನೆ ಸಚ್ಚು ಎಂಚಲ್ಲ ಚಾಮಿ ಮಂತನಯಿ ಚಾಮಿ ಮಂಪುಡು ಎಂಚ ಪಂದು ಕೊರ್ಲೆ ಲಚ್ಚುಗು ಕಂದಮ್ಮ ಚಾಮಿ ಮಂಪುಡು ಎಂಚ ಅಂತ ಪಂದು ಕೊರ್ಲೆ ಲಚ್ಚುಗು ಪಲ್ಲೆ ತಮ್ಮಿ ಮಂತಿದ್ದು ಕೂದೆ ಚಾಮಿ ಜೋಜೆ ಎಂಚ ಮಂಪುಡಿ ಪಲ್ಲೆ ಲಚ್ಚುಗು ಕೈ ಮುಗಿಲೆ ಕೈ ಮುಗಿಲೆ ಕೈ ಮುಗಿಲೆ ಎಂಚ ಕೈ ಮುಗಿಯುನು ಎಂಚ ಚಾಮಿ ಜೋಜೆ ಎಂಚ ಮಂಪುನು ಅಯ್ಯೋ ಕಂದಮ್ಮ ಕೂಚಿ ಕಾಲಿಡು ಕೂಚಿ ಅವ ಲಚ್ಚು ಬಲ್ಲೆ ಪೊಪ್ಪ ನೆರ್ಪೇರು ಗುಂಡಿಂಡವಲು ಅಲ್ಲ ಕುದುಕೆ ಬತ್ತು ನಾಂದ ಇಟ್ಟೆ ಕುದುಕೆ ಬತ್ತು ನಾಂದು ಬಲೆ ಅನ್ನ ಅಲ್ಲೇ ಕುದುಕೆಗೆ ಅವ ಪೊಪ್ಪನ ಐತಲ್ಲ ಕುದುಕೆ ಉಂಡಿಗೆ ಬಲೆ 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 ಬುಚ್ಚಿ ಬಲೆ ಮಗ ಕುದುಕೆ ಉಂಡಿಗೆ ಇಟ್ಟೆ ಈ ತೂಮಿಲು ಮಾರೆ ಕಾರಮ್ಮ ಲಚ್ಚು ಕುದುಕೆ ಉಂಡಿಗೆ ಮಗ ಅಲ್ಲ ಕುದುಕೆ ಬತ್ತೀನಿ ಆಯಾ ಕುದುಕೆ ಎತ್ತ ಹ್ಮ್ ಹ್ಮ್ ಲಚ್ಚು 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 ಅವೇ ಗೊಂಬೆ ಒಂದು ಬರ್ಡೇದ ದುಮ್ನಾನೆದ ವಿಡಿಯೋ ನಮ್ಮ ಶಶಿ ಅಣ್ಣ ಉಳ್ಳರತ್ತೆ ಸಚಿನ್ನ ಫ್ರೆಂಡ್ ಸೊ ಅವ್ರನ್ನ ಮದ್ಮೆ ಆ್ಯಂಡ್ ಆಯ್ತ ರಿಸೆಪ್ಷನ್ ಇತ್ತಂದು ಡಿಸೆಂಬರ್ 7ಕ್ಕೆ ಸೊ ಅಂಚಾದ ಆಯ್ತು ಒಂಜಾತ ವಿಡಿಯೋ ಕ್ಯಾಪ್ಚರ್ ಮಲ್ತ ಲಚ್ಚುಗು ಗೊಂಬೆ ಪಣ ಮಸ್ತ್ ಇಷ್ಟ ಸೊ ಗೊಂಬೆದಡೆ ಪೋಯಿ ನಮ್ಮ ಸಂಜುಳ್ಳೆ ತುಲೆ ಮುಲ್ ಸಚಿನ್ನ ಮೇಕಿ ಅಂಚಾದ ಆಯ್ತು ಒಂಜಿ ಜಾತ ವಿಡಿಯೋ ಕ್ಯಾಪ್ಚರ್ ಮಲ್ತ ಸೊ ನೆಟೆಯಾನ್ ಆಡಿಯೋ ಮಾತ ಪಾಡ್ಜಿದ ಪಂಡ ಕಾಪಿ ರೈಟ್ ಬರೋದುಂಡು ಸೊ ಅಂಚಾದ ವಾಯ್ಸ್ ಕೊರೋದಿಲ್ಲ ನಮ್ಮ ಶಶಿ ಅಣ್ಣನ ಗ್ರ್ಯಾಂಡ್ ವೆಲ್ಕಮ್ ತೊಲೆ ಸೊ ಬ್ಯೂಟಿಫುಲ್ ಡ್ಯಾನ್ಸ್ಲ ಆಯ್ತ ಒಟ್ಟಿಗೆ ಶಶಿ ಅಣ್ಣ ಆ್ಯಂಡ್ ಅವ್ರನ್ನ ವೈಫ್ ಒಂಜಿ ಗ್ರ್ಯಾಂಡ್ ಎಂಟ್ರಿ ಆವೊಂದುಂಡು ಅಲ್ಪ ಆರ್ಕೆಸ್ಟ್ರಾ ಆವೊಂದು ಪೂರ ಇತ್ತುಂಡು ಸೊ ಮಸ್ತ್ ಗ್ರ್ಯಾಂಡ್ ಆತುಂಡು ಮದ್ನೆ ರಿಸೆಪ್ಷನ್ ಆರೆಂಕ್ಲೆ ಮಾತ ಬೋರ್ಡ್ ಐನಾರಿ ನಮ್ಮ ದಾದ ಇತ್ತನಲ್ಲ ಶಶಿ ಅಣ್ಣ ಒಂಜಿ ರೆಡಿ ಇಪ್ಪೇರು ಸೊ ಅಂಚಾದ ಅವ್ರನ್ನ ಈ ಒಂಜಿ ವಿಡಿಯೋ ನ್ಯಾನ್ ಈ ಒಂಜಿ ಬ್ಲಾಗ್ಡ್ ಪಾಡೊಂದುಲ್ಲೆ ಒಂಜಾತ್ ಎಂಟರ್ಟೈನ್ ಇತ್ತುಂಡು ಈ ಒಂಜಿ ರಿಸೆಪ್ಷನ್ ಬೊಕ್ಕ ಶಶಿ ಅಣ್ಣಂತೂ ಫುಲ್ ನರ್ವಸ್ ಆಯ್ಲಕ್ಕ ಇತ್ತೇರು ದಯಪಂಡಾರೆಗ್ ಇಂದು ಪೂರ ಪಂಡ ಮದ್ದಂಜಿ ಪನ್ಪುನವೇ ಒಂಜಿ ಮಾತ್ರ ಲೈಫ್ ಪೊಸತ್ತೆ ಸೊ ಅಂಚಾದ್ ತೂವಲಿ ಮುಲ್ಪ ಫುಲ್ ನರ್ವಸ್ ಆತೇರು ಅರೆಗ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಒಂದು ಪನೊಂದು ನಿಕ್ಕುಲ್ಲ ಆಕ್ಲೆಗ್ ನಿಕ್ಕುಲ ಒಂಜಿ ಕಮೆಂಟ್ದ ಮೂಲಕ ಒಂಜಿ ವಿಶ್ ಮನ್ಪಲೆ ಅಂದ ಪನೊಂದು ಸೊ ಯಾ ಇನ್ನು ಇನ್ನಿತ ವ್ಲಾಗ್ ಇಷ್ಟ ಆದ್ರೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ನಾ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್